हाय गुड मॉर्निंग मात्रेग्ला यान मल्लिका यानी इंकला बयंदर वेस्ट मुर्दगावड साईबाबा मंदिर उंडु अडे मंदिर पिदड इंकुಲು यान एन्न अक्क बक्क श्रेया इंकुಲು मंदिर पोपिन वीडियो मल्पोयान निकलेग इष्ट अंड कोंచెం लाइक मल्पले कमेंट मल्पले ओक शेर मल्पले ये सब्सक्राइब मंचरे सब्सक्राइब मल्पले त्याजी कालंड गंटे इंकुಲು पिदडनग ಸುಮಾರು ದೂರ ನಡ್ಕೊಂಡು ಹೋಪಿನ ಬಂದೆ ಕುಪ್ಪಿದಡ್ಗೆ ಸುಮಾರು ದೂರ ಉಂಟು ಅವ ಯಾರು ಎಲ್ಲಿ ಬಂದು ಕೊಡ್ತು ಕೂಚ್ವಿ ಒಂದು ಇಂಕಲ್ನ ಬಿಳಿಂದ ತೀರ್ಥಲಿತ್ತಿನ ಪದ್ಮೇಶ್ವರ ಮಂದಿರ ಈಶ್ವರನ ಮಲ್ಲ ಮಂದಿರ ಉಂಟು ಇಂಕಲ್ನ ಬದಿಟೆ ಕತ್ತಲುಂಟು ಬುಲ್ಪುಲಾದ ಜಾಜಿ ಕಾಲ ಏನಂತ ಕತ್ತಲೆ ಕತ್ತಲೆನೇ ಉಂಟು ಮಾಸ್ಕ್ ಪಾಡ್ದಿರಿ ಯಾರು ಮಾಸ್ಕ್ ಪಾಡ್ದಿಚ್ಚಿ ಬೇಗ ಪಿದಂಡ ದಿಂಬಾಪುಜಿ ಚಳಿ ಜಾಸ್ತಿ ಆಪುಂಗೆ ಸಿಂಹ ಉಂಡು ದಸ್ಕರ ಅಲ್ಲ ಕೊಟ್ಟುಪಡಂ ಪೂಪಿನ ಸೀನ್ ತುಲೆನಿಗುಲು ತತ್ತು ಜಂಕಲಕ್ಕೆ ಚಳಿ ಅಂಡ ಪಿದೆ ಬಂದಂತೆ ಚಳಿ ಉಂಡು ಪೂರ ಪ್ಯಾಕ್ ಮಲ್ತ್ ಪೋಡಾಪುಂಡು ಕೆಬಿ ಪೂರ ಗಾಲಿ ಚಿಂಜನಗ ಸಿಮ ಸಿಮ ಒಂದುಂಡು ಒಂಚ 3-4 ಕಿಲೋಮೀಟರ್ ಇಪ್ಪು ನಡತನ್ ಪೋರಿಗ್ಲ ಅಂಡ ಕಾಂಡ ಬೇಗ ಪೊಂಡ ಗೊತ್ತಾಪುಜಿ ದೂರ ಏತುಂಡು ಬಂದು ಇಂಕುಲು ಶಾರ್ಟ್ ಕಟ್ ಆದಿಡ್ ಪೋಂದುರ್ಲ ಅಂಚ ಅದು ಪಕ್ಕ ಮುಟ್ರೆ ಪುಂಡು ಶಾರ್ಟ್ಕಟ್ ಬತ್ತದ ಸ್ಟೇಷನ್ ಮುಟ ಬತ್ತ ವೆಸ್ಟಿಗೆ ಪೋಪಿನಿಂಕಲು ಇಂಕುಲು ಫಿಶ್ ಮಾರ್ಕೆಟ್ ಪೋನಲ್ಲ ನಿಕಲೆಗ್ ತೋಜಾದ ಒಂದು ರೋಡ್ ನೆಟ್ಟದ ಅದು ಪೋಡು ವೆಸ್ಟ್ ಪೋಪಿನ ಬೈಂದರ್ ಈಸ್ಟ್ ಹಿಡ್ದು ಬೈಂದರ್ ವೆಸ್ಟ್ ಪೋರಿಗೆ ಸಿಮ ಸಿಮ ಅವನಾಗ ನಡ್ಕೊಂಡು ಪೋನ ಅದು ಗೊತ್ತಾಪುಜಿ ಒಂಚೂರು ಇದೆ ನೆತ್ತ ಉಲ್ಲಾಡ್ದು ಗೊತ್ತಾ ಒಂದಿಜ್ಜಿ ಇದೆರಡು ಬಾರಿ ಚಳಿ ಆಪುಂಡು ಶ್ರೀಯಾಗಲೆ ಮಸ್ತ್ ಚಳಿ ಆಪುಂಗೆ ನೆಟ್ಟದ ಲೆಫ್ಟ್ ಸೈಡ್ ರೈಟ್ ಸೈಡ್ ಪೋಂಡ ಫಿಶ್ ಮಾರ್ಕೆಟ್ ಒಂದು ಫಿಶ್ ಮಾರ್ಕೆಟ್ ಇಲ್ಲ ತೂಜು ಎಂಕಲ್ ಮಾತ್ರ ಇಂಚಿ ಸೈಡ್ ಲೆಫ್ಟ್ ಸೈಡ್ ಪೋಂದಿಲ್ಲ ಸ್ಟೇಷನ್ ರೋಡ್ ಮುಟ್ಟ ಗೊತ್ತಾ ವೆಸ್ಟ್ ಸೈಡ್ ಉಪ್ಪು ಪೂರ ಪುಣ್ಣೆಟೆ ಒಂದು ಬಾಂಗ್ಲಾದೇಶ್ ಮೈದಾನ್ ಪನ್ಪೆರ್ ನೆಕ್ ಕುಡೊಂಜೆ ನನ್ನ ಪುದರ್ಲ ಉಂಡು ಎಂಕ್ ಸರಿ ಪಕ್ಕನೆಲ್ಲ ಬರುಂದಿಜ್ಜಿನೆತ್ತ ಮಸ್ತ್ ಮಲ್ಲ ಮೈದಾನ್ ಮೀರ ಬೈಂದೆರಡು ಮಲ್ಲ ಗ್ರೌಂಡ್ ಪಂಡ ಅವೇ ಸ್ಪೋರ್ಟ್ಸ್ ಪುರ ಮಸ್ತ್ ಕಡೆ ತಾಪುಂಡೆಟ್ ಇಂಟರ್ ಸ್ಕೂಲ್ ಸ್ಪೋರ್ಟ್ಸ್ ಪುರ ನೆಟ್ಟಾಪುಂಡು
ಅರ್ಧ ತಾದಿ ಮುಟ್ಟ ಬತ್ತ ಒಂತೆ ಸಾಕ ಒಂದು ಬತ್ತುಂಡು ಮುಂದೆ ಗ್ರೌಂಡ್ ನನ್ನೆಲ್ಲ ಮುಗಿದ್ದು ಚಿನಿಗಳಿಗೆ ಗ್ರೌಂಡ್ ತೋಜಾಯಿನ ಅಸ್ ಮಲ್ಲ ಗ್ರೌಂಡ್ ಮೀರಬೈಂದರ್ಡ್ ಮಲ್ಲ ಗ್ರೌಂಡ್ ಮುಂದೆ ನಂದು ಒಂದಂತೆ ಗಾವೆ ಹಳ್ಳಿದ ಲೆಕ್ಕನೆ ಉಂಡು ಇಂಚಿ ಸೈಡ್. ಊರುಡೆಂಚ ಒಂಜೊಂಚ ಇಲ್ಲು ಇಪ್ಪುಂಡು ಅಂಚನೆ ನೆಟ್ಟೆಲ್ಲ ಬಂಗ್ಲಾ ಟೈಪ್ ಇಲ್ಲು ಪೂರ ಉಂಡು ವೆಸ್ಟ್ ಸೈಡ್. ಮಂದಿರ ಮುಟ್ಟ ಬತ್ತೈತೆ ಮಂದಿರ ಮುಟ್ಟ ಎನ್ನಿಗೆಲ್ಲ ಮಂದಿರ ತೋಚಾವೈತೆ ಪಿದೆ ಮರ್ಗಿಲ್ಡ್ ಮಂದಿರದ ಕೈತಲ್ ಮುಟ್ಟ ಬತ್ತ ಎಂಕುಲು ನಾನು ಮಸ್ತ್ ಕೈತಲ್ದ ವಿಡಿಯೋ ಮಲ್ತಿಜಿನೆತ್ತ ದೂರೋಡ್ದೆ ವಿಡಿಯೋ ಮಲ್ತೀನಿ ನಾನು. ಸಾಯಿಬಾಬಾನ ಮಸ್ತ್ ಮಲ್ಲ ಮಂದಿರ ಒಂದು. ಒಂದು ಉದಿತ ನಮ್ಮ ಶಿರಡಿ ಪೋಂಡಲ ನಮಕ್ ಉದ್ದಿ ಬಂದು ತಿಕ್ಕೊಂಡು ಸಾಯಿಬಾಬಾ ಮಂದಿರಡು ಮುಲ್ಲ ನೆಕ್ಕಂಚ ಪಾಡ್ದು ಮಲ್ಪೇರು ಮಕ್ಕ ನೆಟ್ಟದ ಸೀನರಿ ಪೂರ ಮಸ್ತ್ ಲಾಯ್ಕೊಂಡು ನೆಟ್ಟ ದುಂಬು ಮಸ್ತ್ ಏಮೆ ಇತ್ತಂಡು ಟಾಟೈಸ್ ಮತ್ತೆ ಒಂಜಿಲ ಇಜ್ಜಿ ಮಸ್ತ್ ಬಣ್ಣ ಮಸ್ತ್ ಇತ್ತಂಡುಂಜಿ ಇಂದು ಮಂದಿರಕ್ಕೆ ಬೈದಿನಾಗ್ಲಿ ಗೊತ್ತಿಪ್ಪು ದುಂಬು ಪುರ ನೆಟ್ಟಿ ತೇಮೆ ಪುರ ಇತ್ತೇನು ಬಂದು ಮಸ್ತ್ ಲಾಯ್ಕೊಂಡು ತೂವರೆಗ್ಲ पोत बत्ते मंदिर निकल तोजाए सरियाद तोजार पूज जन मस्त इतने रेड पूज अंचाद बक्का इतने रिटर्न रिक्शा पोप नड़कम पोप जन ಗಂಟೆ ಒಂದು ಬತ್ತಂಡು ಪೋದ್ಲ ರಿಟರ್ನ್ ಬತ್ತ ಇಂಕುಲು ಒಂತೆ ಸಾಕಂಡು ಆಂಡ ಸುಮಾರು ದೂರ ಇತ್ತಂಡು ಪೋರಿಗ್ಲ ನಡ್ತೊಂದು ಪೋದ್ ಬತ್ತ ಎಡ್ಡೆ ದರ್ಶನ ಲಾಂಡೆಂಕಲ್ನ ನಿಗಲಿಗೆ ಒಂದು ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಬಕ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಓಕೆ ಬಾಯ್.